ಮತ್ತೆ ಎಲ್ಲ ಬಂದವರ ಹಾಯ್ ಗೈಸ್, ಗುಡ್ ಮಾರ್ನಿಂಗ್. ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಎಂಚು ಎಲ್ಲರೂ ಮಾತಿರಲ್ಲ ಸೌಖ್ಯ, ನಾನಂತೂ ಮಸ್ತ್ ಸೌಖ್ಯ ಅಲ್ಲ. ಇನ್ನು ಶ್ರಾವಣ ಮಾಸದ ಮೊದಲ ಪೂಜೆ ಅಂಚದು ಪೂರ ರೆಡಿ ಮಲ್ತೊಂದಿತ್ತೆ. ಸೊ ಏತು ಬೇಗ ಲಾಕಂಡಲ್ಲ ಟೈಮ್ ಒಂಜಿ ಯಾವ ನಂದಿಚ್ಚಿ ಅಂಚಾದ ಬೇಗ ಬೇಗ ಪೂಜೆ ಮಂತದ್ದು ಮುಗ್ಗಿಂಡ ಬೊಕ್ಕ ಬೇತೆ ಬೇಲೆಲ್ಲ ಈಸಿ ಆಪುಂಡು. ಅಂಚಾದು ಹೊರಕ್ಕೆ ಪೂಜೆ ಮಂತು ಬೇಗ ಮುಗಿಪಾಗ ಪಂದೆನ್ನಿನಿ ಪೊಯ್ಸರಿ ಅನ್ನ ಪೂಜೆ ಅನ್ನಕ ಪೂರ 10-11 ಗಂಟೆ ಇಂಚ ಆದಿತ್ತಂಡು. ಸೊ ಮೆಲ್ಲ ಮಂತೊಂದಿತ್ತೆ ಅಂಚ ಫಸ್ಟ್ ಟೈಮ್ ಅತ್ತ ಗೊತ್ತಿತ್ತೀಚಿ ಎಂಚ ಮಲ್ಪೊಡು ಈನ ಏತ್ ಮಲ್ಪೊಡು ಪಂದ ನಿಧಾನಡ್ ಮಲ್ತೊಂದಿತ್ತೆ. ಸೊ ಐಡ್ದು ಬೊಕ್ಕ ಇಲ್ಲದಕ್ಲೆನ ಲಕ್ಕ ಒಂದಿತ್ತೆ ಪೂರ ಜನ ಲಕ್ಕೋಡು ಬಂದು ವೀಟ್ ಮಂತೊಂದಿತ್ತೆ. ಬಟ್ ಈ ಸರಿ ಅಂಚದ್ದು ಪೂರ ಜನ ಲಕ್ಕದು ಅಂಚನೆ ಶುಕ್ರವಾರ ಮಾತೆರ್ಲ ಲಕ್ಕುವೇರು ಆಲ್ಮೋಸ್ಟ್. ಬಟ್ ಸಂಡೇದನೇ ಬಂಗದೆ ಪಂಡ ಸಂಡೇ ಬಂದಾಗ ಮಾತೆರಿಗ್ಲ ರಜೆ ಆತ ಅಂಚದು ಒಂತೆ ಇಲ್ಲ ಲಕ್ಕರ ಕೇನುಜೇರು ಎಂಕ ಜೆತ್ತಿ ಬೊಕ್ಕ ಅಕಲ ಪೂಜೆ ಮಲ್ಪರ ಸರಿ ಆಪುಜಿ. ಅಂಚದು ತೂಕ ಪಂದು ಈ ಸರಿ ಶುಕ್ರವಾರ ಒಂಜಿ ಪೂಜೆ ಮಲ್ತೆ ಶುಕ್ರವಾರ ಒಂಜಿ ಬೇಗ ಲಕ್ಕುವೇರು ದಯಪಂಡ ಆಲ್ಮೋಸ್ಟ್ ಬೇಲೆಗ್ ಬಂದ ಪೋರ್ ಇಪ್ಪುಂಡು ಅಂಚದು ಲಕ್ಕುವೇರು ಈಜಿನಲ್ಲ ಯಾನೆ ಲಕ್ಕಾವೆ ಬೇಗ ಬೇಗ ಲಕ್ಕಲೆ ಬಂದು ಆಯ್ದು ಬುಕ್ಕ ಫಸ್ಟ್ಗೆ ಪೂರ ಪೂ ಮತ್ತು ದೀದು ದೇವೇರ್ನಲ್ಪ ನೆಕ್ಸ್ಟ್ ಪೂಜೆಗೆ ಮತ್ತು ರೆಡಿ ಮಂತೊಂದಿತ್ತೆ. ಮುಲ್ಪ ಪೂರ ರೆಡಿ ಮಂತಿದ್ದು ತುಳಸಿಗೆ ಫಸ್ಟ್ ಪೋದು ಪೂಜೆ ಮತ್ತು ಮಲ್ಪೋಡು ಐಡ್ ಬುಕ್ಕ ದ್ವಾರ ಇಪ್ಪುಂಡು ದಾರಂದ ಐಕ್ ಮಲ್ಪೊಡು ಐಡ್ದು ಬುಕ್ಕ ದೇವೇರ್ನಲ್ಪ ಬರೋಡು. ಸೊ ಪೂರ ರೆಡಿ ಮಂತದೇ ಒಂದಿತ್ತೆ ಕೆಲವರು ಯಾನು ಶುಕ್ರವಾರಗ ಬೋಡಾದು ಗುರುವಾರ ಬೈಯಾಗ ರೆಡಿ ಮಲ್ಪುವೆ. ಸೊ ಕೆಲವೊಂಜಿ ಬಾಡಿ ಲೆಕ್ಕ ದಾಲ ಮಲ್ಪಲೆ ಪೂಜೆವು ನೀರು ತಲ್ಪ ದೀಂಡಲು ಉಂಡದು ಅವು ಬಾಡುಂಡೆ ಅಂಚ ದಾಲ್ ಮಲ್ಪಲೆ ಕೈಜ್ಜಿ ನೆಕ್ಸ್ಟ್ ಶುಕ್ರವಾರನೇ ಲಕ್ಕದ ಕಂಡೆ ನಾಡ್ದು ಕಟ್ಟುವೆ ಪಂಡ ಆಪುನ ಹತ್ತವು ಅಂಚದು ಗುರುವಾರ ಆಯ್ನಾತ್ ಕಟ್ಟುವೆ. ಸೊ ನೆಕ್ಸ್ಟ್ ದಾದ ಪಂಡ ತುಳಸಿಗೆ ಫಸ್ಟ್ ನಮ್ಮ ದಿಯೋಡು ಅಂಚನೆ ತುಳಸಿಗೆ ಫಸ್ಟ್ ಪೂಜೆ ಪುರ ಮಲ್ಪೋಡು. ಈ ಕಾಂಡೆ ಬರ್ಸನೇ ಸೂರು ಕಂಟಿನ್ಯೂಸ್ ಯಾನು ಕಮ್ಮಿ ಆಪುಂಡು ಪಂದು ವೆಯ್ಟ್ ಮಂತೆ ಆಂಡಲ ಕಮ್ಮಿ ಆಯ್ಚಿ. ಬಟ್ ಇಪ್ಪಡ ಐಟೆ ಮಲ್ಪುಗ ಪಂದು ವೆಯ್ಟ್ ಮಲ್ಪರ ಪಿಜಿದೆ ಪಂಡ ಬೇತೆ ಬೇಲೆ ಪೂರ ಸುಮಾರು ಇತ್ತುಂಡು. ಅಂಚದು ಅವರ ಪೂಜೆ ಮಲ್ತದ ಬುಡಿಯದ ಬುಕ್ಕರ ಗಾಳೆಜ್ಜಿ ಎಂಕ್ ಬಡಾಪುಂಡು ಎಂಕೊಂಜಿ ಅವು ಒಂಜಿಂಡು ಎಂಕ ಬೊಕ್ಕ ಜೋರು ಬಡಂಡ ಬೊಕ್ಕ ದಾದಲ ಮೂಡಾಪುಜಿ ಐಕ್ಕೋಸ್ಕರ ಅವರ ಬೇಗ ಬೇಗ ಮಲ್ತದು ಮುಗಿಪಾಗ ಪಂದು ಅವರ ಫಸ್ಟ್ ಪೂಜೆ ಮಲ್ತೊಂದಿತ್ತೆ. ಅಂಚ ಬರ್ಸಲ ಬರೊಂದಿತ್ತನು ಪಟ ಮಲ್ತೆ ಬೊಕ್ಕ ಒಂತೆ ಕಮ್ಮಿ ಅಂಡು ಬರ್ಸ ಬೊಕ್ಕ ಪೂಜೆ ಪೂರ ಮಲ್ತದು ಆಂಡ್ ಫಸ್ಟ್ ತುಳಸಿಗೆ ಪೂರ ಮಲ್ತದು ಅರ್ಧ ಬೊಕ್ಕ ಸೂರ್ಯಕಲ್ಲ ದೀದು ಅದು ಬೊಕ್ಕ ತುಳಸಿದ ಪೂರ ಪೂಜೆ ಮುಗ್ಗಿಂಡು. ಸೊ ವರ್ಷಲ ಪೂಜೆ ಮಲ್ತಂಡ ಎಡ್ಡೆ ಒಂದು ಆಚಾರ್ಯನಗಲ್ ನೈಟ್ ಅಂಚನೆ GSP ಸ್ಟೈಲಡ್ ಜಾಸ್ತಿ ಅದು ಈ ಒಂದೇಟು ಪೂರ ಶಾಸ್ತ್ರನ ಪೂರ ಮಲ್ಪುವೆರು. ಬಟ್ ಎಂಕ್ ಏತು ಗೊತ್ತುಂಡ ಆತು ಯಾನ್ ಮಲ್ತೀನಿ ಬೊಕ್ಕ ಎಂಕ್ ಒಂದು ಮಲ್ಪರ ಪೂರ್ಚಿ ಅಂಚತ್ತು ಇಂಚತ್ತು ಪನೊಂದು. ಸೊ ಎಂಕ ಏತು ಗೊತ್ತುಂಡ ಯಾನ್ ಆತೆ ಮಲ್ಪುನ. ಸೊ ಅವು ದೇವರಿಗೆ ಅರ್ಥ ಅಂಡ ಯಾವು ಬೊಕ್ಕೆರೆಗ್ಲ ಅರ್ಥ ಅವಡಂದಿಜ್ಜಿ. ನೆಕ್ಸ್ಟ್ ದೇವೇರ್ನಲ್ಪ ಪೂರ ಪೂಜೆ ಪೂರ ಮುಗಿಪಾವುಡು. ಸೊ ಮಸ್ತ್ ಜನ ಇಂಕ ಆಶೀರ್ವಾದ ಮಂತೊಂದಿತ್ತಾರೆ ಮೊರಣಿ ಪುರ ಎಡ್ಡೆ ಅವಡಿರಿಗೆ ಈ ಎನ್ನಿನ ಪುರ ಅವಡು ಒಂಜಿ ಶಾಪ್ ದೀಲೆ ಮಸ್ತ್ ಜನ ಆಶೀರ್ವಾದ ಮಲ್ದಾರ. ಥ್ಯಾಂಕ್ ಯು ಸೋ ಮಚ್ ಏರ್ಮ ಥ್ಯಾಂಕ್ ಬ್ಲೆಸ್ಸಿಂಗ್ಸ್ ಮಲ್ದಾರ. ಯಾನ್ ಎನ್ನು ಹಿಡ್ದು ಜಾಸ್ತಿ ಇಂಕ ಬ್ಲೆಸ್ಸಿಂಗ್ಸ್ ಪುರ ಮಲ್ದಾರ. ನಿಕಲ ಮೋಕೆನ್ ಯಾನ್ ಎಪ್ಪೊಗ್ಲ ಮದಪುಜಿ ಮೊರಣಿ ಥ್ಯಾಂಕ್ ಯು ಪಂತೆ. ಬಟ್ ಅವು ಆಡ್ದು ಬೊಕ್ಕಲ್ಲ ಇಂಕ ಮಸ್ತ್ ರಿಕ್ವೆಸ್ಟ್ ಮೊಬೈಲ್ಡ್ ಮೆಸೇಜಸ್ ಪೂರ ಬೈದುಂಡು ಅಂಚಾದ ಥ್ಯಾಂಕ್ ಯು ಸೋ ಮಚ್ ನಿಕಲ್ಲ ಮೋಕೆ ಅಂಚನೆ ಸಪೋರ್ಟ್ಗು ಇಂಚನೆ ಇಂಕ ಮೋಕೆ ಮಂತೊಂದಿಪ್ಪುಲೆ ಅಂಚನೆ ಎನ್ನ ವೀಡಿಯೋಸ್ಲ ಏರ್ ಸಬ್ಸ್ಕ್ರೈಬ್ ಮಲ್ಚಾರು ದಯದು ಇದು ಸಬ್ಸ್ಕ್ರೈಬ್ ಮಲ್ಪಲೆ ನಿಗಲು ಫ್ಯಾಮಿಲಿ ಇತ್ತನೈಟಿ ಅನ್ನುಲ್ಲೆ ಎಂಕ ಕೆಲವರ ಅನ್ಸುಂಡು ಹೇರ್ಲ ಇಜ್ಜಿ ಇಂದು ಬಂದು ಅಪ್ಪಾಗ ಆ ಸಿಚುವೇಶನ್ ನಿಗಲು ಉಳ್ಳಾರು ಪಂದು ಎಂಕ ಎನ್ನ ಫೀಲಿಂಗ್ಸ್ ಇಪ್ಪುಂಡು. ಸೊ ಎಂಕ್ ಸಪೋರ್ಟ್ ಮಲ್ಪನಾಗ ಮಸ್ತ್ ಜನ ಉಲ್ಲೇರನ್ ಪನ್ನಾಗ ಎಂಕಲ ಒಂಜಿ ಖುಷಿ ಇನ್ನೊಟ್ಟಿಗೆ ಈತ ಜನ ಉಲ್ಲೇರ ತಾಪನೊಂದು. ಸೊ ಐ ಆಮ್ ಹ್ಯಾಪಿ ವಿತ್ ಯು ನಿಗಲಿತ್ತನು ಯಾನು ಅಂಚದು ಆ್ಯಂಡ್ ಅತ್ತು ಸಪೋರ್ಟ್ ಮಲ್ಪಲೆ ಅಂಚನ ಎಡ್ಡೆಡ್ಡೆ ಕಮೆಂಟ್ಸ್ ಪಡ್ರ ತೂಲೆ ಎಂಕುಲ ಖುಷಿ ಆಪುಂಡು ನಿಗಲ ಕಮೆಂಟ್ಸ್ ಇಡ ಮಾತ.
ಅವಂತ ವಾಯ್ಸ್ ಸರಿ ಇಜ್ಜಿ ಅಡ್ಜಸ್ಟ್ ಮಂತೊನ್ಲೆ ದಾಯೆಪಂಡ ಹೆಲ್ತ್ ಪ್ರಾಬ್ಲಮ್ಸ್ ಇರ್ದ ಮಸ್ತ್ ಈ ಹೆಲ್ತ್ ಮಾತ ಸರಿ ಇಜ್ಜಿ ಆ ವಾಯ್ಸ್ಲ ಪೋತುಂಡು ಅಂಚಾದ್ ಫೈನಲಿ ಪೂಜೆ ಮಾತ ಮುಗ್ಗಿಂಡು ಎಂಕ್ಲೆಗ್ ಆಯ್ನ ಆತು ನಮ್ಮ ಮಲ್ಪುನ ಪೂ ಮಾತ ಕನದಿತ್ತ. ಸೊ ಮನೆದಾನಿ ಅವೇನೆ ಪಾಡ್ದಿನಿ ಗುಲಾಬಿ ಸೇವಂತಿಗೆ ಒಂದು ಪೂರ ಪಾಡ್ದು ಪೂಜೆ ಪೂರ ಮುಗ್ಗಿ ಪಾಯ ಹೊರಕ್ಕೆ. ನೆಕ್ಸ್ಟ್ ಲಾಸ್ಟ್ಗೆ ಹಸ್ಬೆಂಡ್ಗೆ ಕೊರ್ದು ಕೈ ಮುಗ್ಗ್ಯಾರ ಪೂರ ಇಪ್ಪುಂಡು ಪಂಡ ದೇವೆರ್ನ ಪೂರ ಹೊರ ಆಯ್ಬೋಕ ನೆಕ್ಸ್ಟ್ ದೇವೆರ್ ಎಂಕ್ಲೆಗ್ ಎಂಕಲ್ನ ಕಂಡನಿಗೆ ಆಶೀರ್ವಾದಕ್ಕೆ ತೊನೊಡು ಬಂದು ಇಪ್ಪುಂಡು ಅಂಚ ಕೊರ್ದು ಆಶೀರ್ವಾದಕ್ಕೆ ತೊಂಡೆ. ಸೊ ದಾರಂದರ ಪೂಜೆ ಎಲ್ಲ ಮಂತಿತ್ತಂಡು. ಸೊ ಅವೆಲ್ಲ ಕ್ಲಿಪ್ಪಿಂಗ್ಸ್ ಪಾಡ್ದೆ. ಇತ್ತ ಪೂಜೆ ಪೂರ ಆಂಡ್ ಹೊರತ್ತ ಪೂರ ದೆತ್ತದು ಸೀರೆ ಪೂರ ದೆತ್ತದಕ್ಕೆ ಗೂಡಾರ ಪಾಡ್ರು ಉಂಡು ಬೊಕ್ಕ ಇತ್ತು ಸದ್ಯಕ್ಕೆ ಬುರ್ಚಿಂಡು ಬೊಕ್ಕ ದೇವಸ್ಥಾನ ಪೋರಂಡು ವೆಂಕಟರಮಣ ದೇವಸ್ಥಾನದ ಅದೇ ಮುಟ್ಟ ಇತ್ತೆ ತಿಂಡಿ ಮಲ್ತೊಂದುಂಡು. ತಿಂಡಿ ಮಲ್ತೊಂದುಲ್ಲ ಇಲ್ಲ ತಿಂಡಿ ರಾಗಿ ದೋಸೆ ಆಂಡ ಎಂಕ್ ದೋಸೆ ತಿಂದ್ರೆ ಪೂಜೆ ದಾಯಪಂಡ ಬೊಕ್ಕ ತಿನ್ನೋಲಿ ಆಂಡ ಪೂಜೆ ಅವನ ಮುಟ್ಟ ತಿಂದ್ರೆ ಇಜ್ಜಿ ಇಲ್ಲದ ಪೂಜೆ ಆಂಡ್ ನಾನು ವೆಂಕಟರಮಣ ದೇವಸ್ಥಾನಕ್ಕೆ ಹೋದ ಅಲ್ಪ ಲಕ್ಷ್ಮಿಗೊಂಜಿ ಬೊಕ್ಕ ತುಳಸಿಗೊಂಜಿ ದೀಡು ಪೂಜೆ ಮಲ್ಪೋಡು ಅದು ಬೊಕ್ಕ ತಿನ್ನೋಲಿ ಅರಿತ್ತ ಮತ್ತು ಇತ್ತೆ ತಿಂದ್ರೆ ಬಲ್ಲಿ ನೀರುಳ್ಳಿ ಪಾಡ್ದಿನ ಅರಿತ್ತ ಪೂರ ಓಲ ತಿಂದ್ರೆ ಇಜ್ಜಿ ಅಂಚದು ಇಲ್ಲಡ್ ರಾಗಿ ದೋಸೆ ಮಂತಿತ್ತೇರು ಅವು ಅರಿಟ್ಟು ಮಲ್ದಿನ ಪಂಡ ರಾಗಿ ದೋಸೆ ಪಂಡ ರಾಗಿ ಖಾಲಿ ದೋಸೆ ಇತ್ತು ಮಾಮಿ ನೀರು ದೋಸೆಗೆ ರಾಗಿ ಪಾಡ್ನ ಅಂಚದು ಅವು ತಿಂದ್ರೆ ಪೂಜೆ ಇಕ್ಕೋಸ್ಕರ ಅನ್ಮೂಲು ಸಜ್ಜಿಗೆ ಮಲ್ತೊಂದಿಲ್ಲ ಅದಕ್ಕೋಸ್ಕರ ಸಜ್ಜಿಗೆ ಮಂತು ತಿನ್ಕ ಬಂದು ಸಜ್ಜಿಗೆ ಮಂತೊಂದುಲ್ಲ ನೆಕ್ ನೀರುಳ್ಳಿ ಪಾಡ್ದಿಜಿ ಖಾಲಿ ಟೊಮೆಟೊ ಬೊಕ್ಕ ಒಗ್ಗರಣೆ ಪಾಡ್ದಿನ ಅತ್ತೆ. ಸೊ ಒಂದಾಯ್ತು ಬೊಕ್ಕ ಒಂದೇನು ತಿನ್ಬೋದು ಜಸ್ಟ್ ಒರ್ಮ ಗಂಟೆದಲ್ಲ ಏನೇನು ಪೂಜೆ ಅಂಡ ಸರಿ 11 ಗಂಟೆ ಅಂಡಲ್ಲ ಪೂಜೆ ಅದಿತ್ತಿಜ್ಜಿ ಫಸ್ಟ್ ಟೈಮ್ ಆಯ್ತಾ ಎಂಚ ಮಲ್ಪು ನೀನು ಬಂದು ಗೊತ್ತಿತ್ತಜ್ಜಿ ಅಂಚನೆ ಲೇಟ್ ಮಲ್ತೊಂದು ಇತ್ತೆ ಮೆಲ್ಲ ಮಲ್ತೊಂದು ಇತ್ತೆ. ಈ ಸರಿ ಅಂಚತ್ತೆ ಪಟ್ಟ ಅಕ್ಕಿ 6 ಗಂಟೆಗೆ ಪೂರ ಮೀರು ಬರ್ತದೆ ಪೂರ ರೆಡಿ ಆದ ಪಟ ಮಾಡ್ತೀನಿ. ಸೊ ಬೇಗ ಅಂಡ ಎಡ್ಡೆ. ಸೊ ಅಂಚದ್ದು ಬೊಕ್ಕ ಎಂಕ್ಲೆಗ್ ಬಡಾರು ಸ್ಟಾರ್ಟ್ ಆಪುಂಡು ಎಂಕ್ ಬಡಾರು ಸ್ಟಾರ್ಟ್ ಆಪುಂಡು. ನೆಕ್ಸ್ಟ್ ಅವಾಯಿ ಬೊಕ್ಕ ಒಂದು ಸಂಡೆದ ಪೂಜೆ ಸಂಡೆಲ್ಲ ಯಾನ್ ಪೂಜೆ ಮಲ್ತಿತ್ತೆ. ಸೊ ಈ ಕ್ಲಿಪ್ಪಿಂಗ್ಸ್ ವೀಡಿಯೋಸ್ ಪೂರ ಯಾನ್ ಮಲ್ದಿಜ್ಜಿ ಡೈಕ್ ಪಂಡ ಬುರ್ಚಿ ಪಂದಿಗೆ ಪಲವೇ ವೀಡಿಯೋಸ್ ಫೋಟೋಸ್ ಪೂರ ದೆಪ್ಪುನು ಎಡ್ಡೆತ್ತ ಅಂಚನೆ ಮನಸ್ಸುಗ್ಲ ಒಂಜಿ ವೀಡಿಯೋ ಮಂತೊಂದಿತ್ತನ ಪೂರ ಒಂಚ ಬೇದನೆ ಕಾನ್ಸಂಟ್ರೇಷನ್ ಪೋಪುಂಡು. ಅದಕ್ಕೋಸ್ಕರ ಸಂಡೆ ವೀಡಿಯೋ ಮಲ್ಪರೆ ಪೋತುಜಿ ಜಸ್ಟ್ ಸಂಡೆ ವೀಡಿಯೋ ಮಲ್ತದ ಇಂಚನೆ ಪೂಜೆ ಮಲ್ದಿನ ಒಂಜಿ ಕ್ಲಿಪ್ಪಿಂಗ್ಸ್ ತೆತ್ತಿತ್ತೆ ಅವೆನ್ನಿಗಳೊಟ್ಟಿಗೆ ಆ್ಯಡ್ ಮಲ್ತೊಂದುಲ್ಲ. ಅಡ್ದ ಒಕ್ಕ ನೈಟ್ ಎಂಕ್ ಮಸ್ತ್ ಬೇಲೆ ಇತ್ತಂಡು ಪಂಡ ಆರ್ಡರ್ಸ್ ಮಾತ ಬರಂದೆ ಪೆಂಡಿಂಗ್ ಇತ್ತಂಡು ಪಂಡ 1 ವಾರ 2 ವಾರದ ಆರ್ಡರ್ಸ್ ಪೂರ ಪೆಂಡಿಂಗ್ ಅವನು ದೇಗ್ ಪಂಡ ಈ ಕವರ್ಸ್ದ ಪ್ರಾಬ್ಲಮ್ ಅವನು ಮಸ್ತ್ ಕವರ್ಸೇ ಇಜ್ಜಿ ಆನ್ಲೈನ್ ಬುಕ್ ಮಲ್ತನ ಪೂರ ಸುಮಾರು ದಿನ ಆಪುಂಡು ಕವರ್ಸ್ ಮಾತ ಬರ್ನಾಗ. ಸೊ ಒಂದೇ ಪ್ರಾಬ್ಲಮ್ ಆತನ ಎಂಕ್ ಮೇಯ್ನ್ ಬೊಕ್ಕ ಕಸ್ಟಮರ್ಸ್ ಪೂರ ಆರ್ಡ್ರ್ ಮಲ್ತಿನ ಸುಮಾರು ದಿನ ಆಪುಂಡು ಅಕ್ಲೆ ಕಡಬುಡ್ನ ಎಂಕ್ ಕಸ್ಟಮರ್ಸ್ನ ಫೀಡ್ಬ್ಯಾಕ್ ಇಪ್ಪುಂಡು ಲೇಟ್ ಆವೊಂದುಂಡು ಡೆಲಿವರಿ ಅಂಚೆ ಇಂಚೆ ಪಂದ್ ಯಾನ್ಲ ದಾದ ಮಲ್ಪರೆ ಆಪುಂಡು ಎನ್ನ ಸಿಚುವೇಶನ್ಲ ಅರ್ಥ ಮಂತೊನ್ಲೆ ದಾಯಕ್ ಪಂಡ ಮಸ್ತ್ ಪ್ರಾಬ್ಲಮ್ ಆಪುಂಡು ಮುಲ್ಪ ಕವರ್ಸ್ ಪೂರ ಇಪ್ಪಂದೆ ಎಂಕಲೆಗ್ ನಮ್ಮ ಹಳ್ಳಿಡ್ ಇಪ್ಪುನ ಕಾರಣಕ್ಕೋಸ್ಕರ ಕಾರ್ಲಡ್ ಇಡೀ ಸುತ್ತ ಬತ್ತೆ ಓಲ್ಲ ಈ ಕವರ್ಸ್ ಮಾತ ಸಿಕ್ಕೊಂದಿಜ್ಜಿ ಅಂಚನೆ ಆನ್ಲೈನ್ ಆರ್ಡ್ರ್ ಮಲ್ದೆ ಬಟ್ ಬರ್ಪುನ ತಡ ಆಪುಂಡು. ನೆಕ್ಸ್ಟ್ ಉಡುಪಿಡ್ ಪೋಯ ಉಡುಪಿಡ್ಲ ಫುಲ್ ಕಾಸ್ಟ್ಲಿ ಬೊಕ್ಕ ಫೈನಲಿ ದಾದಲ ಮಲ್ಪಲೆಕ್ಕ ಎತ್ತಿಜ್ಜಿ ಬೋಡೆ ಬಂದು ಬೊಕ್ಕ ಪಸತ್ತಿನ ಅಂಚದು ಬೋಡತ ಕಡಬುಡೋಡತ ಇಜ್ಜಿಂದ ಕಸ್ಟಮರ್ನ ಫೀಡ್ಬ್ಯಾಕ್ ಎಡ್ಡೆ ಇಪ್ಪುಜಿ ತಡ ಆಪುಂಡು ಬೊಕ್ಕ ಆರ್ಡರ್ಸ್ ಪೂರ ದಾಲ ಬರ್ಪುಜಿ ಡೆಲಿವರಿ ಲೇಟ್ ಆಂಡ ಅಂಚದು ಪೋದು ಕಾಸ್ಟ್ಲಿ ಅಂಡಲ ಮಲ್ಲೆಜ್ಜಿ ಬಂದು ಕನವುಡು ಬಂದು ಪೋದು ಕನತ್ತೆ ಅಂಚದು ಸುಮಾರು ಒಂಜಿ 2 ವಾರದ ಬಾಕಿ ಇತ್ತಂದ ಕೊರ್ರೆಗ್ ಅಂಚದು ಪೂರ ಒಟ್ಟಿಗೆ ಕೊರೊಂದುಲ್ಲೆ. ಸೊ ಪೋಸ್ಟ್ ಆಫೀಸ್ದ ಚಾರ್ಜಸ್ಲ ಇತ್ತೆ ಜಾಸ್ತಿ ಆತಂಡು ಏರ್ಲ ಕಣ್ಣು ಪಾಡೋಡ್ಚಿ ಈತ ಆರ್ಡ್ರಸ್ ಉಂಡು ಬಂದೆ ಇತ್ತು ಒಂಚೇ ದಿನದ ಆರ್ಡ್ರಸ್ ಹತ್ತು 1 ವಾರದ 2 ವಾರದ ಒಟ್ಟಿಗೆ ಆರ್ಡ್ರಸ್ ಒಂದು ಪೂರ ಅಂಚದು ಕೆಲವು ಜನಕ್ಕೆ ಪೂರ ಭಾರಿ ಕಣ್ಣುಂಡು ಅಂಚ ಒಳ್ಳೆ ಇಂಚ ಒಳ್ಳೆ ಅವು ಮಲ್ತೊಂದುಲ್ಲೆ ಒಂದು ಮಲ್ತೊಂದುಲ್ಲೆ ಬಟ್ ನಿಕ್ಲು ಎನ್ನು ಲೆಕ್ಕ ದಾಲ ಆತು ಇಪ್ಪುಜಿ ಬಟ್ ನಮಕ್ಲ ನಮ್ಮ ಒಂಜಿ ಕಡೆಟ್ ನಿಂಕ್ಲೆಗ್ ಲಾಭಣ್ಣ ಬೊಕ್ಕೊಂಜಿ ಕಡೆಟ್ ಈ ಕವರ್ಸ್ ಅಂಚನೆ ಕಾರ್ಡ್ ಅಂಚನೆ ಬ್ಯಾಂಗಲ್ಸ್ ನೆಕ್ಕೆ ಪೂರ ಕವರ್ಸ್ಗೆ ದುಡ್ಡು ಪೂರ ಪೋಂದಿಪ್ಪುಂಡು. ಸೊ ಲಾಭ ಜಾಸ್ತಿ ಆಯ್ನತ್ ನಮಕ್ಲ ಮಲ್ಪರೆ ಸಾಧ್ಯ ಇಜ್ಜಿ ನಮ್ಮದು ಒಂಜಿ ಏತ್ ಒಂತೆ ಕಿಂಚಿತ್ ಅಂಡಲ ಒಂಜಿ ಹೆಲ್ಪ್ ಆಪುಂಡು ಒಯ್ಕಾಂಡಲ ಬಂದು ಮಲ್ಪುನಾತೆ ಐಟ್ ಕೆಲವು ಜಂತ ಕಣ್ಣುಂಡು
ಈತ ಆರ್ಡ್ರ್ ಬರ್ಪುಂಡ ಈತು ಡೈಲಿ ಕಟ ಬಿಡ್ಪನ ಏತು ದುಡ್ಡು ಹಾಪುಂಡತ್ತ ನಿಕ್ಕು ಪಂದ್. ಸೊ ಉಂದೆನ್ ಪೂರ ಯಾನ್ ಕೇಂದೆ ಯಾನ್ ಎದುರುಡು ಕೆಂಚಂಡಲ ಎಂಕ್ ಪಿರರ್ದು ಬೈದನ್ ಕೆಲವು ಪೂರ ಐಕೋಸ್ಕರ ಪಾತೆರ್ದು ದುಂಬು ಯೋಚನೆ ಮಲ್ಪಲೆ ನಮ್ಮ ಲೈನಾಂಡ ಒಂಜಿ ಮಲ್ತೊಂದುಲ್ಲ ಪಂಡ ಒಂಜಿ ಹಾರ್ಡ್ ವರ್ಕ್ ಡೆ ಮಲ್ತೊಂದಿಪ್ಪುನು ನಮ್ಮದಾದ ಈಸಿಯಾದ್ ಮಲ್ತೊಂದಿಜ್ಜ ಧರ್ಮ ಮಲ್ತೊಂದಿಜ್ಜ ಪೂರ ದುಡ್ಡು ನಮ್ಮಲ ಇನ್ವೆಸ್ಟ್ ಮಲ್ತೊಂದಿಪ್ಪುನು ಅಂಚಾದ್ ನಿಕ್ಲಿಗ ಸಾಧ್ಯ ಆಂಡ ಒಂಜಿ ಸಪೋರ್ಟ್ ಮಲ್ಪಲೆ ಏನನ ಒಂಜಿ ಮಲ್ತೊಂದುಲ್ಲಲು ಖುಷಿ ಆಪುಂಡು ಸಪೋರ್ಟ್ ಮಲ್ಪಲೆ ಅವೇನು ಬುರ್ದು ಖಾಲಿ ನಂಜಿ ಕರೊಂದಿಪ್ಪುನು ಅಂಚ ಪೂರ ಮಲ್ಪೆರೆ ಪೋರ್ಚಿ. ಸೊ ನೆಕ್ಸ್ಟ್ ವ್ಲಾಗ್ ತಿಕ್ವೆ. ಟಾಟಾ.